ಗೈಸ್ ನಂತೂರ್ದೈತೆ ಪೋಯಿ ಅಂದು ವೀಡಿಯೋ ಮಲ್ತೊಂದಿಲ್ಲ. ನಂತೂರ್ದೈತೆ ಪೋಯಿ ಅಂದು ವೀಡಿಯೋ ಮಲ್ತೊಂದಿಲ್ಲ. ಪಡಿಲ್ ಹಿಡಿದು ಪಂಪಲು ನಾನು ವೀಡಿಯೋ ಮಲ್ತದೆ. ಇತ್ತ ಪಡಿಲ್ ಟು ನಂತೂರಿಗೂ ಒಂಜಿ ವೀಡಿಯೋ ಮಲ್ತೊಂದಿಲ್ಲ ತೂಕ ಅಂಚ ಅದಾನ ಸ್ಪೀಡ್ ಪೋಂದಿಲ್ಲ ಪಾತೆರುಜಿ ಯಾಪಂಡ ಆಫೀಸಿಗೆ ಲೇಟ್ ಆತಂಡು ಅಂಚ ಅದಾನ ಸ್ಪೀಡ್ ಪೋಪೆ ಪಾತೆರುಜಿ ತುಲೆ ನಂತೂರು ಇತ್ತೆ ಎಂಚ ಉಂಡು ತುಲೆ. ಒಡೆ ರಾಂಗ್ ಸೈಡ್ ಬರ್ಪೇರ ದೇವರೇ ಗೊತ್ತು. ಇಂದಿಯರ್ ಮಹಾರಾಷ್ಟ್ರ ಅವರವರನ್ನ ಅವಸ್ಥೆ ಪನ್ಪುನ ಮಹಾರಾಷ್ಟ್ರ ಇವರಾಬಜಿ ಸೀದಾ ಬರ್ತೇನೆ ಮಾರೆ ಬಾ ಗೊತ್ತಿಲ್ಲ ಅಪ್ಪಾಜಿ. ಎಂಚ ಉಂಟುದಲೆ ನಂತೂರಿಗೆ ಬನ್ನಿ, ಟ್ರಾಫಿಕ್ ಅಲ್ಲಿ ಜಾಮ್ ಆಗಿ ನಿಜ್ಜಿ ಆತ ಟ್ರಾಫಿಕ್. ನಿಜ ಟ್ರಾಫಿಕ್ ಇತ್ತು ನನಗೆ ಗೊತ್ತನತ ಈ ಸೈಡ್ ತಿರ್ತಡು ಪೋಂದತ್ತ ಮೂಲಪುರ ಟ್ರಾಫಿಕ್ ಇಪ್ಪನಾಗ ಈ ಸೈಡ್ ಎಂಚ ಪೋಂದಿತ್ತ ಮಾತೆರೆಗ್ಲ ಗೊತ್ತುಂಡು. ಟ್ರಾಫಿಕ್ ಉಂಟುಗ ನಂತೂರು ತುಲೆ ಎಂಚ ಉಂಡು ತುಲೆ ನಂತೂರು ವಿಶ್ವವಿಖ್ಯಾತ. ಕೆಲವರು ಸೀದಾ ಪೋಪೆರೆ ಮಾರ ಕ್ಯಾರೇಜ್
ಇತ್ತೆ ಬಾರ್ದೇರು ಚೆಕ್ ಪೋಸ್ಟು. ಅಂಚಾದ ಸಿಟಿಕ್ ರೀಚ್ ಆತ. ಅಂಚಾದ ನೆಟ್ಟೆ ಜಾಸ್ತಿ ಪಾತ್ರ ಇದ ಬಂದ ಟೈಮ್ ಇತ್ತು ಆಲ್ರೆಡಿ 9:54 ಆತ. 5 ನಿಮಿಷ ಇಪ್ಪು ನಾ ಆಫೀಸ್ ರೀಚ್ ಆಯ್ರೆ. ಅಂಚಾದ ಸೀದಾ ಪೋಪುನಾನೆ. ಓಕೆ ಗಾಯ್ಸ್ ಸೀದಾ ಪೋಂದಲ್ಲ. ನೆನಪಾಪುಜಿ ಅಂಚೆ ಹಿಡಿದು ಓಡಿತ್ತು. ನಾನು ಇಂಚೆ ಹಿಡಿದು ಬರ್ತೆ ಅಂತ ನೆನಪಿಚ್ಚಿ ಈ ಲೇಟ್ ಆನಾಗ ಅಂಚನೆ ಮಾರ. ನಮಗ್ ಬಂದ ಬೈಕ್ ಹೋದು ಅಭ್ಯಾಸ ಆತನ. ಅಂಚ ಅದನ್ನ ನಿಕ್ಲೆಗೆ ಹೋಡಿ ಅವು ಇಮೆಂಜಿನ ಇದು ಹಿಡಿದು ಬರೋ 100 ರೂಪಾಯಿ ಅಂದ್ರೆ ಡಿಸ್ಟೆನ್ಸ್ ಇಪ್ಪುನು ನಮಗ್ ಹೋದು ಅಭ್ಯಾಸ ಆತನ. ಅಂಡ ಕೆಲವರು ಪಂಡ ಬಿ ಹಿಂಗೆ ಓವರ್ ಹೆಂಚಿನ ತಾಗುನಲ್ಲ ತಾಗುನು ಗಾಡಿ ಮಿರರ್ ಕೂಡ ಅಂದ್ರೆ ಅಭಿಜಿ ಅಂಡ ಮೋಸ್ಟ್ ಆಫ್ ದ ಟೈಮ್ಸ್ ಕರೆಕ್ಟ್ ಇಪ್ಪುಂಡು. ಜ್ಯೋತಿ ಟ್ರಾಫಿಕ್ ಮಾರೆ ಪಲ ಓವರ್ ಕಾನ್ಫಿಡೆನ್ಸ್ ಅನ್ಪದ. ಆ ಟೈಮ್ ಇಡ್ಲ ಒಂಚೂರು ಮಿರರ್ ತಾಗುನ ಸಂಭವ ಇಪ್ಪುನು ಅಪ್ಪ ಸಾರಿಗೆ ಅನ್ನ ಬೊಗದದ ಅನ್ಗುಣ ಈ ಗಾಡಿದ ಮಿರರ್ ತಾಗುಂಡು ಆತೆ ಪಕ್ಕದ ಹೆಚ್ಚಿ ಸಾದಿಡ್ಲ ಸೀದಾ ಪೋಪುನಾನೆ ಸೈಡ್ ಬರ್ಪುನ ಇಂದು ನಮ್ಮ
ಗೈಸ್ ನಾನು ರೀಚ್ ಆಯ ಎಂಡ್ ಮಲ್ತದಲ್ಲ ವಿಡಿಯೋ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೈ ಬೈ ಗೈಸ್ ಬೈ ಬೈ.